ನಮಸ್ಕಾರ ಬಂಧುಲೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ ಬಂಧುಲೆ ನಮ್ಮ ತುಳುನಾಡದ ಅಜ್ಜಿನ ಮೋಕೆದ ಪುಲ್ಲಿ ಬುಕ ಸೋಷಿಯಲ್ ಮೀಡಿಯಾ ಸ್ಟಾರ್ ಕಂಟೆಂಟ್ ಕ್ರಿಯೇಟರ್ ಅಂಚನೆ ಬಂಧುಲೆ ಯೂಟ್ಯೂಬ್ಡು ಎಡ್ಡೆ ಪುಗಾರ್ತೆ ಪಡೆಯಿನ ಧನ್ರಾಜ್ ಆಚಾರ್ನ ಬಗ್ಗೆ ತೂಕ ಬಂಧುಲೆ ಬಂಧುಲೆ ಸೋಷಿಯಲ್ ಮೀಡಿಯಾಡು ಸ್ಟಾರ್ ಆವಡಾಂಡ ಆತ್ ಸುಲಭ ಇಜ್ಜಿ ಐಟ್ ಜನಕ್ಕುಲೆನ ಬಾಯಿಡು ಪುಗಾರ್ತೆ ಬರೋಡಾಂಡ ಆಯ್ ಎಡ್ಡೆ ಬೇಲೆ ಮಲ್ಪಡು ಅಂಚಿತ್ತಿ ಪುಗಾರ್ತೆ ಪಡೆಯಿನ ನಮ್ಮ ತುಳುನಾಡದ ಒಂಜಿ ಜನ ಧನ್ರಾಜ್ ಆಚಾರ್ ಇಂಬೇರು ಮಾತಾ ಪಂಡ ಪ್ರಾಯದಕ್ಲೆಗೆ ಬುಕ ಜವನೆರೆಗೆ ಬೋಡಾಪನ ಕಾಮಿಡಿ ವಿಡಿಯೋನು ಯೂಟ್ಯೂಬ್ ಬುಕ ಇನ್ಸ್ಟಾಗ್ರಾಮ್ ಮಲ್ತೊಂದುಲ್ಲೇರು ಅಂಚನೆ ಇಂಬೇರ್ನ ವಿಡಿಯೋಲೆಗೆ ಇಂಬೇರ್ನ ಕುಟುಂಬದಕ್ಲೆ ಬೆರಿ ಸಹಾಯ ಮಲ್ಪುಣ ಧನ್ರಾಜ್ ಆಚಾರ್ ಇಂಬೇರು 1991 ಏಪ್ರಿಲ್ ತಿಂಗಳು ಬಂಟ್ವಾಳ ತಾಲೂಕುದ ಅನಂತಾಡಿ ಗ್ರಾಮಡು ಪುಟ್ಟು ಬೇರು ಇಂಬೇರ್ನ ಅಪ್ಪ ರಾಘವೇಂದ್ರ ಆಚಾರ್ಯ ಅಮ್ಮ ಸಂಧ್ಯಾ ಆಚಾರ್ಯ ಮುಗ್ಲೆಗೆ ಪುತ್ತೂರುಡು ಒಂಜಿ ಬಂಗಾರದ ಅಂಗಡಿ ಉಂಡು ಮುಗ್ಲೆಗೆ ಮೂಜಿ ಜನ ಜೋಕುಲು ಐಟ್ ರಡ್ಡು ಆನು ಜೋಕುಲು ಒಂಜಿ ಪೊಣ್ಣು ಐಟ್ ಧನ್ರಾಜ್ ಆಚಾರ್ ಮೂಜಿನೆದ ಪಂಡ ಲಾಸ್ಟ್ ದಾರ್ ಇಂಬೇರು ಒಂಜಿ ನೆಡ್ದು 7ನೇ ಮುಟ್ಟ ಅನಂತಾಡಿದ ಬಾಬನ ಕಟ್ಟೆಡು ಶಾಲೆನು ಮುಗಿಪ್ಪೇರು ಐಡ್ದು ಬುಕ್ಕ ಎನ್ಮುನೆ ಬುಕ್ಕ ಪತ್ನೇನು ಪುತ್ತೂರುದ ಕೊಂಬೆಟ್ಟು ಶಾಲೆಡು ಮಲ್ಪೇರು ಅಂಚನೆ ಬಂಧುಲೆ PUCನು ಪುತ್ತೂರುಡು ಇಪ್ಪುನ ವಿವೇಕಾನಂದ ಕಾಲೇಜುಡು ಮಲ್ಪೇರು ಐಡ್ದು ಬುಕ್ಕ ಡಿಗ್ರಿ BAನು ಅಲ್ಪನೆ ವಿವೇಕಾನಂದ ಕಾಲೇಜುಡೆ ಮುಗಿಪ್ಪೇರು ಅಂಚನೆ ಅಲ್ಪನೆ ಜರ್ನಲಿಸಮ್ನ ಕಲ್ಪೇರು ಬಂಧುಲೆ ಐಡ್ದು ಬುಕ್ಕ ಮೈಸೂರುದ ರಂಗಾಯಣ ರಂಗಭೂಮಿಡು ಡಿಗ್ರಿ ಮಲ್ಪೇರು ಈತ ಪೂರ ಕಲ್ತದು ಆಯ್ನೆಡ್ದು ಬುಕ್ಕ ಬೆಂಗಳೂರುದ ಉದಯ TV ಚಾನಲ್ಡು ಒಂಜಿ ಸೀರಿಯಲ್ಗೆ ಡೈರೆಕ್ಟರ್ ಆದ ಬೇಲೆಗೆ ಸೇರ್ಬೇರು ಇಂಬೇರು ಸುರೂಕು ಇತ್ತನ ಟಿಕ್ಟಾಕ್ ಆ್ಯಪ್ಡು ವಿಡಿಯೋ ಮಲ್ತೊಂದಿತ್ತೇರು ಅಪ್ಪಗ 6 ಮಲ್ತನ ಸುರೂತ ವಿಡಿಯೋ ಒಂಜಿ ಜಾತ್ರೆದ ತೊಟ್ಟಿಲಿಡು ಕುಲೊಂದು ಹೊರಬುಡ್ಲೆ ಅಣ್ಣ ಹೊರಬುಡ್ಲೆ ಪನ್ಪುನ ಒಂಜಿ ವಿಡಿಯೋ ಈ ವಿಡಿಯೋ ಬೇಗ ತುಳುನಾಡು ಪ್ರಚಾರ ಆಪುಂಡು ಐಟ್ ಕೆಲವೇರು ಹಿಂದಿಡ್ದು ಮಲ್ತನ ಕಾಪಿ ಕಂಟೆಂಟ್ ಪಂದು ಪನ್ಪೇರು ಅಂಚ ಐಟ್ ಧನ್ರಾಜರಿಗೆ ಬೇಜಾರು ಆಪುಂಡು ಐಡ್ದು ಬುಕ್ಕ ಕಾಪಿ ಕಂಟೆಂಟ್ ಬುರ್ದು ತನ್ನ ಸಂಸಾರದಕ್ಲೆನೊಟ್ಟಿಗೆ ಸುಮಾರು ಕಾಮಿಡಿ ಮಲ್ಪೇರು ಐಟ್ ಸುಮಾರು ಸಮಾಜಕ್ಕೆ ಸಂದೇಶ ಕೊರ್ಪುನ ಕಲ್ಲಡ್ಕದ ಪಂಪ್ವೆಲ್ ಫ್ಲೈಓವರ್ದ ಬೇಲೆದ ಬಗ್ಗೆ ಬುಕ್ಕ ಪುತ್ತೂರುದ ವಿವೇಕಾನಂದ ಕಾಲೇಜಿಗೆ ಪೋಪುನ ಇಕ್ಕಟ್ಟದ ರೋಡ್ದ ಬಗ್ಗೆ ಇಂಚ ಮಾತ ಕಾಮಿಡಿಡೆ ವಿಡಿಯೋ ಮಲ್ಪೇರು ಇಂಚ ಮಾತ ಫೇಮಸ್ ಆಯ್ನ ಧನ್ರಾಜ್ ಆಚಾರ್ ಇಂಬೇರ್ನ ಯೂಟ್ಯೂಬ್ ಚಾನಲ್ಡು ಸುಮಾರು 6 ಲಕ್ಷದ ಮಿತ್ತು ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಇನ್ಸ್ಟಾಗ್ರಾಮುಡು 4 ಲಕ್ಷದ ಮಿತ್ತು ಫಾಲೋವರ್ಸ್ ಉಳ್ಳೇರು ಇಂಬೇರು TV ಪ್ರೋಗ್ರಾಮ್ ಆಯ್ನ ಗಿಚ್ಚಿ ಗಿಲಿಗಿಲಿಡು ಪಾರ್ಟಿಸಿಪೇಟ್ ಮಲ್ತದೇರು ಅಂಚನೆ ಅಬ್ಬಬ್ಬ ಪನ್ಪುನ ಒಂಜಿ ಫಿಲ್ಮುಡು ಆ್ಯಕ್ಟ್ ಮಲ್ತದೇರು ಬಂತುಲೆ ಕನ್ನಡದ ಮಲ್ಲ ರಿಯಾಲಿಟಿ ಶೋ ಆಯ್ನಂಚಿತ್ತಿನ ಬಿಗ್ ಬಾಸ್ದ 11ನೇ ಸೀಸನ್ಗೆ ಧನ್ರಾಜ್ ಆಚಾರ್ ಸೆಲೆಕ್ಟ್ ಆತೇರು ಬಂದುಲೆ ಇಂಬೇರು ಪ್ರಜ್ಞಾ ಆಚಾರ ಪನ್ಪುನಾರೇನೆ ಮದಿಮೆ ಆತೇರು ಅಂಚನೆ ಒಂಜಿ ಪೊಣ್ಣು ಬಾಲೆಲ ಉಂಡು ಬಂದುಲೆ ಸೋಷಿಯಲ್ ಮೀಡಿಯಾಡು ಕನ್ನಡ ಬುಕ್ಕ ತುಳುಟ್ಟು ಕಂಟೆಂಟ್ ಕ್ರಿಯೇಟ್ ಮಲ್ತೊಂದುಲ್ಲೇರು ಉಂದು ಬಂದುಲೆ ತುಳುನಾಡದ ಧನ್ರಾಜ್ ಆಚಾರ್ ಇಂಬೇರ್ನ ಬಗ್ಗೆ ಮಾಹಿತಿ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ ಜೈ ತುಳುನಾಡು.